ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಇನಿ ಅಂಗಾರೆ, ಕರೆಂಟ್ ಇಜ್ಜಿ ಎಂಕ್ಲೆಗ್. ಬಯ್ಯ ಮುಟ್ಟಲ ಕರೆಂಟ್ ಇಜ್ಜಿ ತೋಜುಂಡು. ಲಾಸ್ಟ್ ವಿಡಿಯೋ ಪಂಡ ಯಾನ್ ಕೂಲಿದಡೆ ಪೋದಿತ್ತೆ. ಕೋಡೆ ಪೋತಿನ. ಒಂಜಿ ಕೂಲಿ ದೇದೆರ್ ನೆಟೆ ಒಂಜಿ ಪುರಿ ತಿಂತಿನ ಕೂಲಿ ಇತ್ತುಂಡು. ಅವು ಎಂಗಿತ್ತೆ ಅವು ಪನೊಂದು ಬರ್ಲ ಆಪುಜಿ ಪಂಡ ಒಂತೆ ಒಂತೆ ಬೇನೆ ಉಂಡು. ತಿನ್ಪುನ ಪೂರ ಈ ಸೈಡ್ ತಿನ್ನೊಂದುಲ್ಲೆ. ಅಂಚ ಬ್ರಷ್ ಲ ಖಾಲಿ ಈ ಸೈಡೆ ಮಂತೀನಿ, ಈ ಸೈಡ್ ಮಂದಿಜಿ ಬ್ರಷ್. ಇನಿಯೇ ಪಾಂಡವು ಪಂಡ ಮಸ್ತ್ ಸಾಫ್ಟ್ ಇಪ್ಪುನತೆ ಕೂಲಿ ದೇದನತೆ. ಆಕ್ಚುಲಿ ರಡ್ಡ್ ಕೂಲಿ ದೆಪ್ಪರೆ ಇತ್ತುಂಡು, ಒಂಜಿ ಉಂದು ಬೊಕ್ಕ ನೆಟೆದ. ಆಂಡ ಒಂಜಿ ಕೂಲಿ ಮಾತ್ರ ದೆಪ್ಪುನು ಪಂಡೇರು. ಆಕ್ಚುಲಿ ಕೋಡೆ ಯಾನ್ ವೀಡಿಯೋ ಮನ್ಪುನ ಇತ್ತಿಜಿ ಪ್ಲಾನ್ಡ್. ಆಂಡ ನಿಟ್ಟೆದ ಬ್ರಾಂಚ್ ಅತೆ ಮೇರಾರ್ ಪಾರ್ಲರ್ದಾರ್ ಪೋಯಿನಿ. ಆರ್ ಪಂಡೇರು ವೀಡಿಯೋ ಮಂತ್ ಪಾಡ್ಲೆ, ಏರೆಗ್ಲ ಬೋಡಾಂಡ ಅಕುಲ್ಲ ಬರೊಲ್ಯತ ಅಂದ್. ಒಂಜಿ ಕೂಲಿ ದೆತ್ತುನೈಕ್ ಖಾಲಿ 150 ಆಯ್ನಿ ಚಾರ್ಜಸ್. ಬೊಕ್ಕ ಉಂದೆತ್ತ ಕೇಂಡೆ, ಸರಿಗೆ ಪಾಡ್ನೈಕ್ ಏತ್ ಆಪುಂಡು? 4000 ಆಪುಂಡು ಪಂತೇರು. ಸೊ ಯಾನ್ ಅಡೆಗೆ ಪೋಕಾಂದುಲ್ಲೆ ಸರಿಗೆ ಪಾಡ್ನೈಟ್. ಅವು ಗೌರ್ಮೆಂಟೇ, ಗೌರ್ಮೆಂಟ್ ಗೌರ್ಮೆಂಟ್ ಆ್ಯಕ್ಚುಲಿ. ಅವು ಖಾಲಿ ಒಂತೆ ಚಾರ್ಜಸ್ ಕೊರ್ರೆ ಆತೆ. ಅಂಚ ಅಂಚ ಐಕೋಸ್ಕರ ಯಾನ್ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ವೀಡಿಯೋ ಸ್ಟಾರ್ಟ್ ಮಲ್ಪುನ ಚಾರ್ಜ್ ಇಲ್ಲ ಇಜ್ಜಾಂಡ್. ಆಂಡಲ ಒಂತೆ ವೀಡಿಯೋ ಮಂತದ್ದು ಒಂಜಿ ವೀಡಿಯೋ ಮಂತ್ ಪಾಡ್ದೆ, ನಿಕಲ್ ತೂದಿಪ್ಪರಂದೆ ಎನ್ನುವೆ. ಅಂಚ ಎಡ್ಡೆ ಉಂಡು ಅವು. ಎಂಕ್ ಆರ್ನೊಟ್ಟು ಪೋಯಿನೆ ಸ್ಕೂಟಿಡ್ ಬೆಳ್ಮಂದಲ್ಪ ಪರ್ಪುಣ ಅಂದ್. ಅಂಚ ತೂವೊಡು ಎಂಕ್ ನೆಕ್ಸ್ಟ್ ಟೈಮ್ ಪೋರೈತೆ ಕನ್ಫ್ಯೂಷನ್. ಅರ್ನೊಟ್ಟು ಕೋಡೆ ಸ್ಕೂಟಿಡ್ ಪೋಯಿನ, ನನ ಬಸ್ಸುಟ್ಟು ಪೋಡು. ಬಸ್ಸುಟ್ಟು ಪೋನಾಗ ಗೊತ್ತಾವು ಎಂಚ ಪೋದು ಎಂಚ ಪೋಪುನ ಅಂದ್. ಸೊ ಅಂಚ ಕೋಡೆ ಪೋದು ಒಂಜಿ ಕೂಲಿ ದೆತ್ತೊಂದು ಬೈದೆ. ದಾಲ ಬೇನೆ ಇಜ್ಜಿ, ಇಂಚ ಜಾಸ್ತಿ ಬೇನೆ ಅಂಚ ಪೂರ ದಾಲ ಇಜ್ಜಿ. ಎಂಕ್ ಯಾನ್ ಪಂಡ ಉಂಡತೆ ಕೂಲ್ ದೆಪ್ಪುನಾಗ ಏತ್ ಪೋಡಿದೆ ಪಂಡ ಫುಲ್ಲು ಗಡ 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 ಆವೊಂತೆ. ಎಂಕ್ ಕೂಲಿ ದೆತ್ತದು ಗೊತ್ತುಜತೆ, ಫಸ್ಟ್ ಟೈಮ್ ಕೂಲಿ ದೆತ್ತೀನಿ ಯಾನ್. ಇನ್ನು ಇನ್ನ ಬೇನೆ ಆಪುಂಡ ಒಂಜಿ ಇಂಜೆಕ್ಷನ್ ಕೊರಿಯೆರ್. ಇಂಚಿ ಕೊರಿಯೆರ್, ಅಪಗ ಬೇನೆ ಆಯ್ಜಿ. ಕುಡ ಇಂಚ ಕೊರಿಯೆರತ್ತೆ, ಅಪ್ಪಗ ಆ ಬೇನೆ ಅಂಡ್. ಇಂಜೆಕ್ಷನ್ ಕೊರ್ನಾಗ ಮಾತ್ರ ಬೇನೆ ಆಯ್ನಿ. ಬೊಕ್ಕ ಅಕುಲು ಇಂಚ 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 ಮಂತೆರ್, ದಾಲ ಬೇನೆ ಆಯ್ಜಿ. ಬೊಕ್ಕ ಇಂಚ ಒಯ್ಪೆರತೆ, ಅಪಗ ನಮ್ಮ ಅಲ್ಗುವ ಫುಲ್ ಶೇಕಪ್ಪ ಫೋರ್ಸ್ ಪಾಡ್ದ ಅಲ್ಗು ದೆಪ್ಪೆರತೆ. ಅಂಚ ಬೊಕ್ಕ ಸರಿ ಆಂಡ್. ಬೊಕ್ಕ ಟ್ಯಾಬ್ಲೆಟ್ ಕೊಡ್ತೇರು, 3 ದಿನತ ದಾಲ ಆಪುಜಿ ಪಂತೇರು. ಅಂಚ ಓಕೆ, ಇನಿ ಓಕೆ, ನಾರ್ಮಲ್ ಆದುಲ್ಲೆ. ಕೋ ಅಲ್ ಆ ಒಂದೆಟ್ ಒಂಚೂರು ಅಗ್ಗಿಜಿಂಡ ಪತ್ತಿಜಿಂಡ ಅಂಡ ಆತೆ ಅಂಚ. ಸೊ ಅವೊಂಜಿ ಯಾನ್ ಕೋಡೆದ ಲಾಗುಡ್ ದಾಲ ಪಾತೆರ್ದಿಜಿ, ಇಡೀ ದಿನ ದಾಲ ಪಾತೆರ್ದಿಜಿ ಒಂದೆಟ್ಟೆ ಕೂಲಿ ಬೇನೆದ ವಿಷಯಡು. ಅಂಚ ಕೊರಗಜ್ಜ ನಡೆ ಪೋಯ, ಬೊಕ್ಕೊಂಜಿ ದೇವಸ್ಥಾನ ಪೋಯ, ಬೊಕ್ಕೊಂಜಿ ಪ್ಲೇಸ್ಗೆ ಪೋಯ. ಅವು ಲಾಸ್ಟ್ ವೀಡಿಯೋಡು ಉಂಡು, ತೂಲೆ. ಸೊ ಇನಿತ ವೀಡಿಯೋ ಅಂಗಾರೆ ಸ್ಟಾರ್ಟ್ ಆಂಡ್. ನನ ತೂಕ ದಾದ ಅಂದ್. ಮಸ್ತ್ ಬೋರ್ ಆಪುಂಡು. ಒಂಜಿ ದಿನ ರಜೆ ಇತ್ತದು, ಮಂದಾನಿ ಬತ್ತುಂಡ ಮಸ್ತ್ ಬೋರ್ ಆಪುಂಡು. ಅಂಚ ಬಿಗ್ ಬಾಸ್ ತೂತುಜಿ 2 ದಿನ ಆಂಡ್. ಐತಾರದ ತೂತುಜಿ, ಸೋಮವಾರದ ತೂತುಜಿ, ಇನಿ ಅಂಗಾರತೆ. ತೂವೊಡು 2 ದಿನತ್ತಲ. ಒಂಜಿ ತೂಜಿಂಡ ದಾದನೆ ಏರ್ ಪೋತೇರಂದು ಗೊತ್ತುಜಿ. ಎನ್ನ ಪ್ರಕಾರ ಹಂಸ ಪೋತೊಲ ಅಂದ್. ಮಾನಸ ಪೋಡಿತ್ತುಂಡು, ಆಂಡ ಹಂಸ ಪೋಯೋಲ ಅಂದ್. ಮಾನಸ ಉಲ್ಲೋಲು. ಯಾನ್ ಇನ್ಸ್ಟಾಗ್ರಾಮ್ ಉಡ್ದ ಉಂದು ತೂಯೆ ಇನ ಪಾಡ್ವೆರತ್ತ ಇನ್ಸ್ಟಾಗ್ರಾಮ್ ಚುಚೂರು ಐನ್ ತೂಯೆ. ಅಂಚ ಬೊಕ್ಕ ಬೊಕ್ಕ ದಾಲ ಪಂಡ್ರೆ ಇತ್ತಲೆ ತಾಲೇಜಿ. ಈ ಕುಲೊಂದು ಎನ್ನು ನಾವೇ ವೀಡಿಯೋ ಡವ್ ಪನೋಡು, ಉಂದು ಪನೋಡು. ಒಂದು ವೀಡಿಯೋ ಪತ್ತನ ಕ್ಯಾಮರಾ ಪತ್ತನಾಗ ಎಂಕ್ ಒಂಜಿಲ ಮಂಡೆಗೆ ಬರ್ಪುಜಿ. ಅಂಚ ಯಾನ್ ಎನ್ನು ನೋವುಲ ಪನರೆತ್ತು. ನಾಗ ಒಂಜಿ ಕಮೆಂಟ್ ಪಾಡ್ದಾರು, ಇಲ್ಲದ ಬೇಲೆ ಏತಾಂಡ್, ಫಿನಿಶ್ ಆಂಡೆ ತೋಜಾಲೆ ಪಂದ್. ಫಿನಿಶ್ ಆವೊಂದು ಬೈದುಂಡು. ನನ ನಿಕ್ಲೆಗ್ ಇತ್ತೆ ಮಿಡಲ್ ಡೋರ್ ಅಂದ್ ತೋಜಾವುಜಿ, ನಾನು ಇಲ್ಲೊಕ್ಕೆಲಿಗೆ ತೋಜಾವೆ. ಅಪ್ಪಗನೆ ತೂಲೆ, ನಿಕ್ಲೆಗ್ ಅವು ಸರ್ಪ್ರೈಸ್. ಸೊ ಅಂಚ ಅವೊಂದುಂಡು ಬೇಲೆ, ಅವೊಂದುಂಡು. ಫಿನಿಶ್ ಆತುಜಿ, ಅವೊಂದೇ ಉಂಡು. ರಾತ್ರಿ ಪಗೆಲು ಬೇಲೆನೇ ಅವೊಂದುಂಡು. ಅಂಚ ನನ ಬೊಕ್ಕ ತಿಕ್ಕುವೆ. ಇನಿ ಅಕ್ಷತ ಕೋಡೆ ಅಕ್ಷತ ಹೇರ್ ಕಟ್ ಮಂತೇರು. ಐನಿತ್ತೆ ವೀಡಿಯೋ ಯಾನ್ ಪಂಡೆ, ಅರೆ ಏನ ಅನ್ಪೆರ್ ತೂಕ. ಪೂರ ಪೋದು ಬರ್ಪೆ. ಇನ್ನು ಕರೆಂಟ್ ಜೊತೆ ಕರೆಂಟ್ ಇಜ್ಜಿ. ಇಂಚ ಕತ್ತಲೆಡು ಕುಲ್ಲೊಡು, ನೆಟ್ಟು ತೋಜಿ ಕತ್ತಲೆ ಆತು. ತುಲೆ ಗೈಸ್, ತುಲೆ ಅಕ್ಷತ ಹೇರ್ ಕಟ್ ಬಂದಿರು. ಅವು ಇಂಚ ಎದುರು ಇಂಚ ಬುರುಂಡತ ಅಂಚ. ಹೇರ್ ಕಟ್ಟಿಗೆ ಎಂಚ ಕಮೆಂಟ್ ಮನ್ಪುಲೆ. ಎಂಚ ತೋಜುಂಡು ಕಮೆಂಟ್ ಮನ್ಪುಲೆ. ಇಲ್ಲಡು ಗೊತ್ತುಜ್ಜಿ. ಇಲ್ಲಡು ಸೂಡಿ ಬಾರ್ದು ಪೂರ ಕ್ಲಿಪ್ ಬಾರ್ದು. ಇಲ್ಲಡು ಪನೊಂದೆತ್ತೆ ಹೇರ್ ಕಟ್ ಮನ್ಪುವೆ, ಹೇರ್ ಕಟ್ ಮನ್ಪುವೆ, ಹೇರ್ ಕಟ್ ಮಂತನ ಜಾಗೃತೆ ಅಂತೀರು. ಅಂಚ ಗೊತ್ತು ಜಿಲ್ಲಡ್. ಸ್ವಲ್ಪ ಎಂಚ ತೋಜುನೊಂದು ಕಮೆಂಟ್ ಮಾಡಲ್ಲ. ಒಂಚೂರು ಚೇಂಜಸ್ ಉಪ್ಪಡು. ಒಂಜೇ ಲಕ್ಕ ತೂದು ತೂದು ಬೋರ್ ಆತು. ಎತ್ತೋ ಸಮಯದ ಆಸೆ ಆಶಿತನ ಮಂಡೆ ತಿನ್ನೊಂತೆ. ಹೇರ್ ಕಟ್ ಅನ್ಕೊಡು, ಎಂಕ್ ಹೇರ್ ಕಟ್ ಅನ್ಕೊಡು ಉಂದು. ಒಂಚ ಮಂತುದೇರು ಕೋಡೆ ಯಾನ್ ಇತ್ತಿಜಿ. ಎಂಗ್ ವಿಡಿಯೋ ಕಾಲ್ ಪೂರ ಬೈಕಂಡು ಹೇರ್ ಕಟ್ ಅನ್ಪುನಗ. ಸಡನ್ ಮಂತು ಎಂಕೆ ಗೊತ್ತು ಜನ ಸಡನ್ ಕೋತುನು ಕೋದು ಐಬ್ರೋಗೊಂದು ಕೋತುನು ಆಕ್ಚುಲಿ. ಐಬ್ರೋಗೊಂದು ಕೋತು ಬೊಕ ಸಡನ್ ಅಂದ್ ಹೇರ್ ಕಟ್ಲ ಮಲ್ಪುಲೆ ಅಂದ್. ಶೋಕಾತ. ಎಂಚ ತೋಜುನೊಂದು ಕಮೆಂಟ್. ಎಂಕಿನಿ ಐಬ್ರೋ ಕೋಡು. ಅಶ್ವಿತನ ಕನ್ನಡಕ ಬೈಕಲ್ಲಿ. ಅರ್ನ ಹೇರ್ ಕಟ್. ಹೇರ್ ಕಟ್ ಹೋಯ್ತು. ಒಂಜೊಂಜಿ ಎಂಕುಲು ಇಂಪ್ರೂವ್ ಆವಡೊಂದುಲ್ಲ. ಚೇಂಜಸ್. ನನಾಂಡಲ ಇಂಪ್ರೂವ್ ಆಕ ಅಂದು ಇತ್ತಂಟದಲ್ಲ. ನನ್ನ ಬರ್ಪಿ ವರ್ಷ 25ಗ್ ಅತ್ತೆ. ಅಂದು ಅಂಚ 24 ದಾದ ದಾಸೆಂಡ ಇನ್ ಮಂತ್ ಮುಗಿಪುಗ ಬೊಕ 25 ಆಸೆನೆ ಬೇತೆ. ಆಕ್ಚುಲಿ ಏರಿಗ್ಲ ಗೊತ್ತುಜಿ ಅಂತ ಹೇರ್ ಕಟ್ ಮಾಡ್ತೀನಿ. ಅಂದು. ಮಂದಿನ ಗೊತ್ತು ಗೊತ್ತಾಣಿತ್ತೆ ಲಾಟ ಪಡ್ಡ. ಎಂಚ ತೋಜುಂಡು ಕಮೆಂಟ್. ಎಂಚ ತೋಜೊಂದುಲ್ಲೆ ಅಂತ ಕಮೆಂಟ್ ಮಾಡ್ತಲೆ ಗೈಸ್ ಪ್ಲೀಸ್. ಶೋಕ್ ತೋಜೊಂದುಲ್ಲೆ. ಹೇರ್ ಕಟ್ ಮಾಡ್ತೀನಿ ನಾನು ಅಂತ ಫೀಲಿಂಗ್ ಬೇತೆ. ಆ ನಿಮಿಷ. ಒಂಜಿ 100 ಸಲ ಅದು ಒಂಜಿ ಕೋಡೆ ಒಂಜಿ 100 ಸಲ ರಾತ್ರಿ ಒಂಜಿ ಕನ್ನಡಿ ತೂತೆ ನಾನು. ಜಪ್ಪುನೇಟಲ್ಲ ಕನ್ನಡಿ. ಜೊತೆಲ್ಲ ಕನ್ನಡಿ ಎದಿತ್ತಳು ಒಕ್ಕ ನಡು ಟೆಚ್ಚರಿಗೆ ಅನ್ನೋ ಕೂಡ ಕನ್ನಡಿ. ಕಾಡು ಕೂಡ ಕನ್ನಡಿ. ಅಯ್ಯೋ. ಮೂಲೆ ಮಲ್ತ ನಮ್ಮನ್ನ ಬ್ಯೂಟಿ ಡ್ರೀಮ್ ಪಾರ್ಲರ್. ಹ್ಮ್ ಸೊಕಾತ್. ಅಚ್ಚ ಪೂಜಾರ್ ಗುಡ್ನ ಶೋಕ್. ಇಂಚೆ ಇಂಚೆ ಕಟ್ ಮಾಡ್ಕೊಡಿ, ಇಂಚೆ ಇಂಚೆ. ಅಂಚೆ ಅಂಚೆ ಕಟ್ ಬುದ್ಧಿ ಹಾಕುದು. ಹ್ಮ್ ಹ್ಮ್ ಅಂಚ. ಅನ್ಸಾರು ಖಾಲಿ ನೆಟ್ಟದ ಈತ್. ತಿತ್ತು. ತಿರ್ತು, ಹಾಂ, ತಿರ್ತು ಚೂರು ಕಟ್ ಮಾಡಿರಿ. ನಾನು ಒಂಜಿ ವಾಶ್ ಬೊಕ್ಕ ಗೊತ್ತಾವ ಎಂಚ. ಕೋಡೆ ಅಶಿತ ರಜೆ ಊರು ಪತ್ತು ಕೊಟ್ಟುಂಡು ಗೈಸ್. ಕೋಡೆ ಮರ್ಲೆ ಎಲ್ಲಪ್ಪ ಉಂಟು. ನಿಜ 100 ಸಲ ಯಾನ್ ಆಮೆ ಕೋಪುನು ಆರಿಮೆ ಬರ್ಪುನು ಇಜ್ಜಿನ ಪಟ್ಟಂಗ ಪಾಡ್ನು ಮಧ್ಯಾಹ್ನ ಪಟ್ಟಂಗ. ಇಜಿನಲ್ಲ ರಜೆ ಅಂಡ ಊರುವೆ. ಅಂಚ ಐತೆ ಕಾಂಡೆ ಯಾನ್ ನನ್ನ ಬಿಗ್ ಬಾಸ್ ತೋಡು ರಡ್ಡು ದಿನ ಬಿಗ್ ಬಾಸ್. ಯಾನೊಂಜಿ ತೂ ಒಂದಿತ್ತಲ್ಲ ಆಯ್ತದೆ ಟಿವಿ ಎನ್ನ ಟಿವಿಗ್ಲ ನಂಜಿ. ಅರ್ನ ಟಿವಿ ಮಾತ ಚಾನಲ್ ತಗೊಂಡಿಗೆ. ಆ ಕಲರ್ಸ್ ಒಂಜಿ ತಾಗೊಂದಿಜ್ಜಿ ದಾಯಡ್ ಒಂದು ಗೊತ್ತು ಟಿವಿಗ್ಲ ನಂಜಿ ಮಸ್ತಾರ ನಾನು ಬಾಸ್ ಪೂರ ಚಾನಲ್ ತಾಗು. ಐತೆ ಇದಲ್ಲ ರೀಚಾರ್ಜ್ ತಲ ಬೈಜದ ಸಿಗ್ನಲ್ ಇಂದೆ ಪನ್ಪುಂಡವು ತೋಜ ಉಂಡು ಕಲರ್ಸ್ ಕನ್ನಡ ದಿನಾಗ. ಬರ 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 ಬರ. ಅಂಚಂಡ ಸಿಗ್ನಲ್. ಯಾನೊಂಜಿ ತೂ ಪತ್ತೊಂಜಿ ಗಂಟೆ ಮುಟ್ಟ ಕುಲ್ಲೊಂದು ತೂ ಅಂತೆ ಕೋಡೆ ಜೈತೆ ಪತ್ತು ಪತ್ತು ಗಂಟೆ ಎಲ್ಲ ಜೈತೆ. ಕೋಡೆ ಅಲ್ಲ ಬೇಗ ಜೀತ ಮಾಮಿನಲ್ಲ ಟಿವಿ ಇಜ್ಜಿತ್ತ ಅವಲ ಹಾಳಾತ. ಯಾನ್ ಮೊಬೈಲ್ ತೋಡತ್ತೆ ಬಿಗ್ ಬಾಸ್ ಅಂಚ ಐತರದಲ್ಲ ತುತ್ತುಚಿ ಮೋಲ ಅಂತ. ಮಾನಸತ್. ಹಂಸ ಹಂಸ ಪೋತೀನಿ. ಮೋಕ್ಷಿತನ ಭಾರಿ ಅವಂತು ಮೋಕ್ಷಿತನ. ದಾದನ ತೂವಡು ಸರಿ ಕಟ್ಟೆ ನೆಟ್ ಇನ್ಸ್ಟಾಗ್ರಾಮ್ ಅರ್ಥದ ತುಂಡ ದಾದಂತೆ ಗೊತ್ತಾಗ್ಚಿ. ಅಪ್ಸರದಕ್ಲೆ ಬ್ಯಾರುಂಡ. ಅಪ್ಸರದಲ್ಲಿ ಭಾರಿ ಬಿಸಿ. ಬಿಸಿ ಇಲ್ಲ, ಫುಲ್ ಸಾರಿ ಇಂಚಿಡ್ ಬರ್ತೀರಿ. ಶೋಕುಂಡು ಸಾರಿ. ಏನು ಬಸ್ಸು ಬೈಕ್ ನನಗಂತೂ ಸರಿಯಾದ. ಅವು ಗಾಡಿ ದಿನೋಲ ಪೋಂದಿತ್ತನತೆ ಗಾಡಿ ಸರ್ವಿಸ್ ಉದ್ದಿತ್ತೇರಿಗೆ ಇನಿ ಬಸ್ ಇಟ್ಟು ಬರ್ತೀನಿ. ಬಸ್ ಇಟ್ಟು ಉಪ್ಪಡ್ ಬಚ್ಚಿರ್ ಪಾಡ್ಲಕ್ಕ ಆತನು. ಓ ದೇವ್ರನೆ, ನಾನು ಮಗುರುವೆ ಮಗುರುವೆ ಅಂದ ಆತನಿ. ಕಕ್ಕ ಒಮ್ಮೆಟ್ ಮಗುರು ಮಗುರು ಅಂತ ಒಂಜಿ ಕಕ್ಕರ ಬರುವುದು ಉಂಟು. ಆ ಗ್ಲಾಸ್ ಎಲ್ಲ ಒಂಜಿ ಕ್ಲೋಸ್ ದಿಪ್ಪುನು ದ್ಯಾ ದಿಪ್ಪೇರ ಹಾಕ್ಲೆಗೆ ಗೊತ್ತು. ಸರಿ ಅಂಡ. ಇತ್ತೆ ಬನ್ನಿ ಅಂತ ಸರಿ ಅಣ್ಣ ಮಂಡೆ ಅಂತ ಚಕ್ಕರ ಹಾಕೊಂಡು. ಒಂಥರ. ಬಸ್ ಬಿಕಲ್ ಬಿಕಲ ಒಂದು ಉಂಟು ಇತ್ತಂತ ಓಕೆ. ಯಾಕಡೆ ಬನ್ನಾಗ ದಾಲ ಎತ್ತದೆ ಅದೇ. ಅಂದ ಬತ್ತೀನಿ ಬೂರೊನ್ನಿ ಹೌದು. ಚಂಕ್ಲೆ ಪೊಕ್ಕ ಮಧ್ಯಾಹ್ನ ತಿಕ್ಕು. ಹೌದು. ಹಾಯ್ ಗೈಸ್, ಎಂಗುಲು ಇನಿ ಪೂರ ಮೋನೆ ಪೂರ ಬೆಗತದ ನೀರ್ ಜಾತ ಒಂದು. ದಾಯಂದು ಪಂಪ್ ಆಯ್ತು. ನಿಕ್ಲೆಗ್ ವಿಷಯನೇ ಗೊತ್ತಿಜ್ಜತ್ತ ಈಗ ದಾಯ ತೆಲ್ತೊಂದುಲ್ಲ ಅತ್ತು. ಇತ್ತೆ ಒಂಜಿ ದಸ್ಕತ್ ಮೂವಿದ ಪ್ರಮೋಷನ್ ಬತ್ತು. ಅಕಲೆ ಟ್ರೀಸರ್ ತೋಜಾಯರ ಎಂಗಲ ಐತ ಬಗ್ಗೆ ಪನ್ನರೆ ಮುಲ್ದಿ ಎಂಗಲ್ ದಾದ ಬಂಡರ ಎಂಗಲ್ ನನ್ನ ದಾದ ಎಡಿಟ್ ಮಂತ ಪಾಡುವೆರ ದೇವರೇ ಗೊತ್ತು. ಏರ್ ನಮ್ಮನೆ ತೂದತ್ತ ಹಾಯ್ ಅಂತೀನಿ. ಹಾಯ್ ಅತಿ ಇಂಚ ಬಂತೆ ಅಂಚ. ಎಂಕಲ್ ರಡ್ಡ್ ಜನ ಅಲ್ಪ ಉಂತೊಂದು. ಎಂಕುಲೆ ಮಲ್ಲ ಜಕ ಜಂತಲಕ್ಕಲ ಎಂಕುಲು ಪನ್ಪ. ಎಂಕಲ್ ಪನ್ಪ ಅದು ಅಲ್ಪ ಪಂಡ್ರೆ ನಾಳೆ ಮಗುರು ಅಂದಿಜ್ಜಿ. ಅನೀಶ್ ಪನ್ಪುನ ಎಂಕ್ ಬೇರೆ ಅನೀಶ್. ಮನೀಶ್. ಸಾರಿ ನಿಕ್ಲೇರ್ಲ ತೋದಿತ್ತುಂಡ ಎಂಕಲ್ ಅಂಚೆನೆ. ಎಂಕಾರ ಅನೀಶ್ ಬಂದಿದೆ ಯಾನ್ ನಮನ ಮನೀಶ್ ಶೆಟ್ಟಿ ಆ ಜನ. ಎಂಕ್ ಯಾನ್ ಟ್ರೀಸರ್ಲ ಫಸ್ಟ್ ಲ ತೂದಿತ್ತೆ. ಬೊಕ್ಕ ಒಂದು ಅನೀಶ್ ಅರೆನ್ ಫಾಲೋ ಮನ್ಪುವೆ ಅಂಚ ಅದು ಗೊತ್ತು. ಟ್ರೀಸರ್ ಐಟ್ ಪಾಡ್ದಿತ್ತೆ. ಫಾಲೋ ಯಾನ್ಲ ಮಲ್ದಿ ಆ ಜಂತ. ಮಂದಾರ. ಸೊ ಐಟ್ ಏರ್ ದೀಕ್ಷಿತ್ ಪನ್ಪುನಾರ್ ಮುರಣಿ ಒಂಜಿ ಮೆಹಂದಿ ಪೋಯೆತುಲೆ ಮೆಹಂದಿ ದೌಲು ಪಂಡೆರಾರ್ ದಸ್ಕತ್ ಮೂವಿ ಬರೊಂದುಂಡು ತೂಲೆ ಮಾತೆರ್ಲ. ಆರು ಮೇನ್ ಹೀರೋ. ಆರ್ ಹೀರೋ ಆದಿಗೆ. ಆರೆ ಆ ಜನ ತೂವೊಂದುಪ್ಪೆ ಏಪಲ ಅಂಚಿ ಇಂಚಿ ಪೋವೊಂದುಪ್ಪೇರು. ನೆಟೆನೆ ಪೋಂದಿಪ್ಪುವೆರ್ ಅರ್ನ ಅಂಚಿ ಮಿತ್ತ್ ಇಂಚಿ. ಮೊಬೈಲ್ ಶಾಪ್ ಉಂಡು ಮಿತ್ತ್ ಎಂಕ್ ತಿಂಡಿ ಆರ್ನತ್ತೆ. ವರ್ಕ್ ಮಲ್ಪುನ. ಆರತ್ತಿ ಅನ್ ಪನ್ನಿ ಜುಟ್ಟುದಾರ್ ಯಾನ್ ಮುರಣಿ ಮೆಹಂದಿ ಆಂಕರಿಂಗ್ ಪಂಡತ ಆರು. ಆರ. ಆ. ಯಾನ್ ಬೊಕ್ಕ ಇಟ್ಟು ಬಂಡೆ ತಾರ್ ನೆಟೆದಾರೆ ಕೈ ತುಂಬ. ಯಾನ್ ಕಟ್ಟುವನ್ ಯಾನ್ ಪಂಡೆ ಐಕೆ ಲಾಸ್ಟ್ಗೆ ಎಂಕ್ ಕಸ್ಟಮರ್ ಬತ್ತೆರವೆ ಲಾಸ್ಟ್ ವಿಡಿಯೋ ತೂದೋರ ಕಟ್ಟು ಮನ್ಪಲೆ ಎಂದು ಪನ್ಪುನ ಇಟ್ಟಿತ್ತೆ ಅಕ್ಕಲು ಇತ್ತೆ. ಯಾನ್ ಆ ಜನ ಜುಟ್ಟು ಮಳ್ಳಿಜ್ಜಿ ಆರೆಗ್ಲ ಜುಟ್ಟು ಉಂಡತ್ತ. ಏರೇರೆ ಏರೇರೆ ಗೋಲಿಸೋದು ಆ ಟ್ರೀಸರ್ಡ್ ಪಾತಿರ್ದೇರು. ಅಯ್ಯೋ ಮಲ್ಲೆಜಿ ಈ ಪಡೆ ಈಗ ದಾದ. ಅಕಲು ಎಂಕ್ಲೆಡ ಪ್ರಮೋಷನ್ ಬತ್ತ ಕೇಳಿಯರತ್ತ ಅಕ್ಕ ಪಿದೆ ಬರುದಿಲ್ಲ ಅಕ್ಕ ಮೋನ್ ಪೂರ ನೀರ್ ಜೊತೆ ದಾದಿ. ಹೌದಾ ಅಕ್ಕಡ ವಿಡಿಯೋ ತೋಜದು ಅವಳ ನಮ್ಮ ಅಕ್ಕಡ ಪಲ್ಲೆದ್ದು ಬರೋಡು. ಆರು ನಮ್ಮಡ ಪಾತೇರ್ನೆ ಬಂಗಗ್ ಎಂಕ್ಲು ನೂದು ಪಾತೇರ್ನ ಆರು ರಡ್ಡು ಪಾತೇರ್ನ. ಅಯ್ಯೋ ಅವ ಎಂಕ್ಲೇ ಪಾತೇರ್ನಕ್ಲಿಗೆ ಎಂಕ್ಲೇ ಪಾತೇರ್ರೆ ಐಜಿ ಬೆಬ್ಬೆ ನಿಜ ಬೆಬ್ಬೆ ಅಂಡ ಅವ ಏಟಿ ಅದ್ದಾದ ಪಾತೇರ್ತೈತೆ ಎಂಕ್ ಗೊತ್ತಾಯ್ತಿ ಅದನ್ನ ಒಂಜಿ ಪಂಡ್ದು ಬುಡಿಯ ಎಡ್ಡೆಡ್ಡು. ಹಾರ್ಡ್ವೇರ್ ಆತು ಕಟ್ ಮನ್ಪೇರ ಡಿಲೀಟ್ ಮನ್ಪೇರ. ಡಿಲೀಟ್ ಮನ್ಪೇರ ಗೊತ್ತುಜ್ಜಿ ಮೊಗಲ್ನ ಇಚ್ಚಿರ. ಅವತ್ತು ಶಾಪ್ ಕವಟ್. ಕತ್ತಲೆ ಅವೆ ಎಂಗಲ ಈತ ಸೋಕುಲ ಬೈದೆ ಈತ ಇಲ್ಲ ಇಜ್ಜಿ. ಕಪ್ಪು ಯಾನಂತೂ ಕಪ್ಪು ಕರಿ ಏರಿಲ್ಲ ಕವೈದೆ ಇಟ್ಟು ಒಂಚೂರು ಕನ್ನಡ ಕಾಂಡಲ್ಲ ರೈಸ್. ಆಯ್ತು ಕನ್ನಡ ಕನ್ನಡ ತೋಜು ಮಾತ ಕಮೆಂಟ್ ಮಾಡ್ತಾರೆ ಕನ್ನಡ. ಕೆಲವರು ಶೋಕ್ ತೋಜುಡು ಬಂದರು ಕೆಲವರು ಮಲ್ಲಾಡ್ ಪಂತಾರೆ ಅವು ಇತ್ತದ ಫ್ಯಾಷನ್ ಅಂಚ ಮಲ್ಲಾನೆ. ಮಲ್ಲೆಜಿ ಎಂಕ್ಲೆಗ್ ಅಂಚ ಬಣ್ಣ ಇಲ್ಲಿ ಒಂಜಿ ಜನ ಬಂತು ಅಜ್ಜಮ್ಮಗೆ ಓ ಲ್ಯಾಂಗ್ವೇಜ್ ಇಡ ಅಜ್ಜಮ್ಮ ಲಕ ತೋಜನ ಗೊತ್ತಾಯ್ಚಿ. ಸೊ ಕೆಲವೊಂಜಿ ಬ್ಯಾಡ್ ಒಪಿನಿಯನ್ ಲ ಬರ್ಪುಂಡು ಕೆಲವೊಂಜಿ ಗುಡ್ ಒಪಿನಿಯನ್ ಲ ಬರ್ಪುಂಡು. ಒಪಿನಿಯನ್ ಮಾತ್ರ ಅಂದ್. ಅಕ್ಸೆಪ್ಟ್ ಮನ್ಪುವ. ಸ್ವೀಕಾರ ಮನ್ಪುವ ಬ್ಯಾಡ್ ಬುರ್ಚಿ ಟೈಪ್ ಪಕ್ಕಡೆ. ಬ್ಯಾಡ್ ಬರ್ಪುಜಿ ಅಂಚಿನದಾಲ. ಅಂಚಿಂದಲ ಬರ್ಪುಜಿ. ಚೂರು ಮಲ್ಲಾಂಡ ಅಂದ್ ಪಂಡೇರ ಅಂದ್ ಎಂಕಲ ಒರ ಅನಿಸುಂಡು ಅಂತೆ ಮಲ್ಲಾಂಡ ಅಂದ್ ಬೊಕ ತೂನಗ ಅವ್ಲು ಹಿಂದೆಟ್ ಸೈಜ್ ಇಜ್ಜಾಂಡವೆ ಬೊಕ ಬ್ಲ್ಯಾಕ್. ಟ್ರೆಂಡಿಂಗ್ ಅವು ಒಂದು ನಲ್ಲ ನೆಕ್ ಉಂದುಂಡು ಫ್ಯೂಚರ್ ಉಂಡು ಈ ಕನ್ನಡಕ್ಕಾಗ. ಬೊಕ್ಕದ ಪುರ ಪಾಂಡ ಓಲ್ಡ್ ಉಂದ. ಸೊ ನಮ್ಮ ಎಂಕಲ ಒಂಚೂರು ಯಾ ಪಂಡತೆ 24 ಒಂಚೂರು ಚೇಂಜ್ ಆವಡುಂದುಲ್ಲ. 24 ಹತ್ತು 25. 25 ಪೊಸತ್ ಪೊಸತ್ ಬರೋಡುಂದುಲ್ಲ. ಅಂಚ ಇತ್ತೇನೆ ಎಂಕಲ್ ಸುರು ಮಲ್ತುಂಡ. ಸೊ ಪೊಸ ಪೊಸತ್ ಯಾರು ಹೇರ್ ಹೇರ್ ಕಟ್ ಮಂತೇರು ಯಾರು ಸ್ಪ್ಯಾಕ್ಸ್ ದೊಡ್ಡ ನನ್ನದದ್ದ ಎನ್ನ ದಾರಿ ಬತ್ತು ಮಕ್ಕರು ಅಂತ. ಹೇರ್ ಕಟ್ ಬಂದೆ ಮುರಾನಿಂಚಿ ನಲ್ತೊಂತೇರು ಎಂಕೆ ಹೇರ್ ಕಟ್ ಮಾಡ್ಕೊಡಿ ಎಂಕೆ ಹೇರ್ ಕಟ್ ಮಾಡಿ ಪೋಲೆ ಮನ್ಪುಲೆ ಅಂದು ಐಬ್ರೋ ಮನ್ಪುನ ಕೇಳಲೆ ಅಂದು ಬಂದಿತ್ತೆ ಚಕ್ಕ ಏನ್ ಸೇರ್ಕೋಡೆ. ಇಬ್ರಿಗೊಂದು ಕೊತ್ತುಂಡು ಬೊಕ್ಕ ಒಂಚೂರು ಚೂರು ಮನ್ಪುಗ ಅಂದಾಂಡ್ ಮಲ್ತದ ಖರ್ಚೆ ಜಾಸ್ತಿ ಅಣ್ಣ ಹೇರ್ ಕಟ್ ಮಂತ್ ಅಂದ್ ಅವು ಅನಿಸುಂಡು ದಾಲ ಮನ್ಪರ ಹಾಕುದು. ಅಂದ್. ಫಸ್ಟ್ ಟೈಮ್ ಹೇರ್ ಕಟ್ ಮಂತಿನ ಅವು ಇಚ್ಚ ಸೂಡಿ ಪಂಡ ಎಡ್ಡೆ ತೋಜು ಗುಡ್ನೆ ಎಡ್ಡೆ ತೋಜುದು ಮತ್ತೆ ಶೆಕೆ ಮಸ್ತ್ ಅಂಚ ಅವನ್ ಬೀಚ್. ಎಂಕಿನಿ ಐಬ್ರೋ ಮನ್ಪರ ಪೋಡು ಮಸ್ತ್ ಇದು. ಬೇಗ ಬುಡಿಯರ್ನ ಎಂಕುಲು ಕೋಡ್ ಉಂದುಲ್ಲ ಉಚ್ಚು ಕಡೆಡ್ ಯಾರನ್ನ ದೊಡ್ಡಗ ಸಾರಿಲ್ಲ ಅವ್ರು. ಮುರಣೀನೆ ಗೊತ್ತುಂಡು ಅಲಂಕಾರ ಪೋತುನು ಸಾರಿ ಸಿಲೆಕ್ಟ್ ಅಲಂಕಾರ ಅತ ಅಲಂಕಾರ ಅಲಂಕಾರ ಅಲಂಕಾರ. ಅಲಂಕಾರ ಉಲ್ಲತಿ ಅಲಂಕಾರ ಪೋತಾತ ಸಾರಿ ಸಿಲೆಕ್ಟ್ ಮಂತದ ಐನ್ ಬಿಲ್ಲು ಮಂದಲ್ ನೆಜ್ಜ ಐನ್ ಪತ ಇದ್ದಿಲ್ಲ ನೆಜ್ಜ. ಮಂಡೆಡ್ ಪತ್ತೊಂಬೈದಂದೆ. ಮಂಡೆಡ್ ಪತ ಇದ್ದಂದೆ ಅವಳು ಪೋದು ಚೀರೋಡ್ ತುನಗ ವಿಜ್ಜಿ ತುನ ಬಿಲ್ಲು ತುನ ಬಿಲ್ಲು ಇಜ್ಜಿ ಬೊಕ್ಕ ಐತೆ ಪೋಡು ಏಪಾಂಡಲ ತೂಕ ಅಂಚ ಬೊಕ್ಕ ಪೋಯಂಡ ತಿಕ್ವ. ಅವಳು ದಾದ ಗೊತ್ತುಂಡೆ ಅವಳು ಪೋದಾಗ ವಿಡಿಯೋ ಮಲ್ಪರನೆ ಆಪುಜಿ. ನಮ್ಮನೆ ಅವಳು ತೂವೊಡು. ನಮ್ಮನೆ ಪೋದು ತೂವೊಡು. ಅವ್ರು ದೊಷ್ಪವನಕ್ಲು ಏರ್ಲ ಬಿಸಿ ಉಲ್ಲೇರು, ಬಿಸಿ ಉಪ್ಪೇರು ಅಕ್ಲು. ಅಂಚ ನಮ್ಮನೆ ಪೋದು ತೂವಡಾಪುಂಡು. ಒಂಜಿಯ. ಬಾಯ್. ಸೊ ಅಂಚ ಗೈಸ್, ದಸ್ಕತ್ ಮೂವಿ ನಿಕಲ ತೂಲೆ, ಡಿಸೆಂಬರ್ 13ಗೆ ಬರ್ಕೊಂಡು ಬತ್ತಂಕಿಲ್ಲ ಅಲಂಕಾರ. ಸೊ ಹಾಂ, ಶೋಕುಂಡಂತ ಕಲರ್ ಅವ ಅವ ಇಂದು ಅವ ಮೂರು ಜನ ಇಜ್ಜಿ, ತಿರ್ತದ ಮಸ್ತ್ ಜನ ಉಲ್ಲೆರ್. ತಿರ್ತುಡು ಫುಲ್ ರಶ್ ಉಂಡು, ಸಾರಿ ಇಲ್ಲ ಬಾರಿ ಶೋಕ್ ಶೋಕ್. ಇವಾಗ ವಾ ಟೈಪ್ ಇದೆ ಸಾರಿ? ವೇಟ್. ಪೋತೆ ಮುರಂಗಟ್ಟ. ಪೋಯಿನಮ್ಮ, ಅಕಲ ಒಂಥರ ಉಪ್ಪುಜೆ ಒಂದೇ ಅತಿಯೇ. ಶೋಕ್ ಮತ್ತೆ. ಕಲರ್ ಶೋಕ್, 1695. ಶೋಕ್. ಕಲರ, ಒಂದೇ ಕಲರ್. ಎಂಗಲ್ ಪೋಯ ಪೋದು ಅಲಂಕಾರ ಪೋದು, ಒಂಜಿ ಫ್ಯಾನ್ಸಿ ಪೋದು ಬತ್ತ. ಬಸ್ ಇಜ್ಜಿ, ಕರ್ಬು ಜ್ಯೂಸ್ ಮಿನಿ ಪರ್ಕಾನ್. ಸಂತೆ ಬೊಕ್ಕ ಪ್ರತಿಮಾ ಏನಂತ ತೂರ ಬೈದನಲ್ಲ, ಅಶೋಕ್ ಪೂಜೆ ಕಟ್ ಮಾಡ್ತಾರೆ. ಈಗ ಪೂಜೆ. ಬಸ್. ಸಂಧ್ಯಾ ಎಂಕ್ಲೆ ಪೂಜೆಲಿ ಇಜ್ಜಿ, ಅಶೋಕನ ಪೂಜೆ ಕಟ್ ಮಾಡ್ತಾರೆ.